ಕೊರಡಾ? ಎಸ್ ಬ್ರೋ. ಹಾ? ಕೊಡ್ಲೆ ಮಾರ್ರೆ. ಬಿಲ್. ಬಿಲ್ ಕಾಣ, ಬಿಲ್ ಕಾಣ. ಬಿಲ್ ನವೀನೇ ಕೊರ್ಪೇಕೆ ಪೂರ ಗಾನ ಟಿಂಗ್ ಟಿಂಗ್ ಟಿಂಗ್. ಮಕ್ಕಳು ಎಂಕಲ್ಲ ಒಂಜಿ ಯಾವಾರ, ಎಂಕಲ್ಲ ಒಂಜಿ ಯಾವಾರ ಬೊಕ್ಕ ಒಟ್ಟು ಬಿಲ್ ಕೊರು. ಒಂಜಿ ಇತ್ತಿನ ರಾಜು, ರಾಜು ಯಾನೆ ಕಂಪ್ಯೂಟರ್ ರಾಜು, ಡಿಜೆ ರಾಜು ಇದು. ಆಯ್ತಲ್ಲ, ಬಾರ್ ಲೈಕ್ ಫಂಕ್ಷನ್ ಇರ್ನ ವ್ಲಾಗ್ ಪೂರ ವರ್ಲ್ಡ್ ವೈಡ್ ರೈಸಡ್ ಇರ್ಲ. ಒಂಜಿ ಡಾಕ್ಟರ್ ಬ್ರೋ ಲಕನೆ ಮಸ್ತ್ ಫೇಮಸ್ ಆಲೆ. ಎಂಕಲ್ನ ಮಾತ ಸಪೋರ್ಟ್ ಇದೆ. ಜೈ. ಜೈ. ಜೈ ಗೊತ್ತಿಲ್ಲ. ಬೇತೆಗೆಲ್ಲ ಕಾರಣ ಒಂದೇ ರಾಜನ್. ಶೈಲು, ಒಂದೆರಡು ಮಾತು. ಪುರ್ಲು ಬೇಗ ಬನ್ನಿ. ಬಂಜಿ ಬುಲ್ಲಾತಾರೆ, ಬಂಜಿ ಬುಲ್ಲಾತಾರೆ. ಬಂಜಿ ಹುಲ್ಲಾತು ಒಂಚೂರು ಸೈಡ್ ಗ್ಯಾಪ್. ಸೂಪುದ ಗ್ಯಾಪ್ ಉಂಟು ಬಂಜಿಯ ಸೈಡ್. ಬಚ್ಚನ ಗೈಡ್ ಸೂಪ್ ಕವರ್. ನೆಕ್ಸ್ಟ್ ನವೀನ್. ಯಾನು ಇತ್ತ ರಾತ್ರಿ ಖಾಲಿ ಫ್ರೂಟ್ಸ್ ತಿನ್ಪು. ಒಂಜಿ ರಡ್ಡ್ ಪ್ಲೇಟ್ ಫ್ರೂಟ್ಸ್ ತಿಂಡೆ, Fruits? ಮಾತ ಗುರ್ತೆ. ಈ ಒಂಜಿ ಏತ್ ಬಿಲ್ಡಪ್ ತೆತ್ತನ್ವಯ. ಸುಪ್ರೀತರ್ನ ಪ್ಲೇಟ್ ಎನ್ನ ತೋಲೆ ಖಾಲಿ ಫ್ರೂಟ್ಸ್. ಒಂದು ಅಟ್ಟಿ, ಒಂದು ಅಟ್ಟಿ ಮಾಡ್ತೀನಿ ವರ್ಣೆ ಮೂಜಿ. ಆವ ಪಾವು ನಿನ್ನನ್ನು ತೂತುದು ಬಚ್ಚಿದ್ದು. ಇನ್ನ ಪ್ಲೇಟ್ ಫೋಟೋ ಇರ್ಬೋದು. ದಾಲ್ ಈ ಜನ ದಾಲ ತಿಂತಿದ್ದೆ. ಅಂಚ ಮಾತೆಲ್ಲ ಮಸ್ತ್ ದೀವೊಂದು ಉಪ್ಪು. ಮೂರು, ಒಂಜಿ, ಎರಡು, ಮೂಜಿ. ಖಾಲಿ ಮುಂಚಿ ಮಾತ್ರ ನೀತಿ ಮುಂದೆ. ಫುಡ್ ಉಂಡು ಪಂಡ ರಕ್ಕ ಸೇರ್ಲೆಕ್ಕ ತಿನ್ಪುನತ್ತು ಲೆಕ್ಕ ಬಿಡು. ಒಂಜಿ ಮಿನಿಮಮ್ ನಮ್ಮ ಕೀರ್ತಿ ಜೋಗಿಯಾ ಉಂಡು. ಮಕ್ಕ ಒಂದು ಸ್ಟೋರಿ ಗೊತ್ತಲ್ಲ ಒಮ್ಮನಿನ? ಒಮ್ಮನಿನ ಸ್ಟೋರಿ ಎಲ್ಲ ಮಂಡಲ್ ಬರ್ಚ. ಅವು ಐಟ್ ಪಾಡುವಾರ ಈಗ. ಏನು ಬರ್ಚಿ? ಪಾಡುವಾರ. ಏರು ಮಕ್ಕ ಬೇತವಲ್ಲ ಸ್ಟೋರಿ ಮಾಡ್ಲಿ. ಬೇತೆ ಈತ ಶಿವನ ತಗುಲಿಗೆ ಬಾರಿಸೋದು ಒಂದು ಸ್ಟೋರಿ ಮಾರೆ. ಸ್ಟೋರಿ ಬಾರಿಸೋಕು ಮನೋರಂಜನೆ ಕೊರ್ನ ಒಂಜಿ ಕಾರ್ಯಕ್ರಮ. ಒಂಜಿ ಒಂಜಿ ಸಾವಿರ ಎಪಿಸೋಡ್ ಆವಡ್, 1000 ಎಪಿಸೋಡ್ ಆವಡ್. ಅವೇನ್ ಗೆತ್ತು ಮಣ್ಣು ನಿಮ್ದು ಗೋಳಿ ವಚನ ಗೆತ್ತು. ಬೋರ್ ಪಾಸ್ ಆಯ್ತು, ಬೋರ್ ಪಾಸ್ ಆಯ್ತು. ಜಾಮೂನ್ ಅವೇನ್ ಗೆತ್ತಿನ ಮಂಡ್ಯ ತಲುಪದಿ ತಿನ್ನಾಡು ಮೂಲು ಇಂಚತ್ತೆ ಅಡ್ಡ ಕುಜಲ್ದಿಲ್ಲ ತೋಜು ಪಂಡ್ಲೆ ನವೀನ್. ನೈನ್ ಪಂಡ್ಲೆ. ಆಂಡತ ಪಂಡಿದೆ. ಬಸ್ ಅಲ್ಲಿ. ಆರ ಗುಲಾಬ್ ಜಾಮೂನ್ ಅಡ್ಡಗಂತೆ. ನವೀನ್ ಏನ ಪನ್ನ ಜಾಮೂನ್ ಅಡ್ಡ ಬತ್ತು. ಜಾಮೂನ್ ಅಡ್ಡ ಕೊಂಡು ಜಾಮೂನ್ ಅಡ್ಡ ಬಂದ ಕಾರಣ ಓಲು ಜಾಮೂನ್. ಆ ಜಾಮೂನ್ ಆತ. ಜಾಮೂನ್ ಆತ ಮಾರ. ಜಾಮೂನ್. ಬೇತಾಲ ದೊಯ್ಲ. ಗುಲಾಬ್ ಜಾಮ್. ಆಪೋಸಿಟ್. ತುಳ್ಳ ಪೆದಂಬಾ ತೇರು ಮೇರೆ, ಪೆದಂಬಾ ತೇರು ನೀರು ಬಿಡ್ಬಾರ. ಈ ರಾತುಂಡ ಯಾಪನೆ ಆಗಿ ಬಿಸಾತಿ ಮಾಡ್ತವ. ಪೂರ ಕುಲ್ಪಿಯಾ? ಜನ ತಿಂತಿ. ಅಂಚ ಎಕ್ಕಡಿ ನಾಲ್ ತಿಂಡಿ ಮಾರೆ. ಐನೇ ನೀರು ಪನ್ಪಾರು ಒರನೆ ಗಂಜಿ ಅಂಚೆ ನೀರೈನ್ ನಾಲ್ ತಿಂತೀರ. ಇಂಕಾವಸನ ಇಂಚಿನ ಕಲತು ಕೊರನಲ್ಲ ತಿನ್ಪೇರು ಜನಕು. ಐಟ್ ಚೀಪೆಲ ಉಂಡು, ಬುಳಿಲ ಉಂಡು, ಗಾರಲ ಉಂಡು, ಎಂಚಿನ ಅಂದಿಜ್ಜವು. ಏನು ಪಂಡ ಒಂದೆರಡು ಡೈಲಾಗ್ ಇತ್ತಂದಲ್ಲ ತಿಂತು ಜನ ಒಂದು. ಫ್ರೂಟ್ಸ್ ಲಾ ಸ್ವೀಟ್ ಲಾ. ಅವನು ಬತ್ತಂದಲ್ಲ ಕೊಡು. ಜಗೀಶ್ ಶೆಟ್ಟಿ ಫೋಟೋ. ಸಲ್ಮಾನ್ ಒಂಬೆ ಒರಿಯ ಮಾತ್ರ ಆತಿ ನಾವು ಬ್ಯಾಜಿದೆ. ಸನ್ಮಾನ. ಒಂಬೆ ಗೊಂಜಿ ಬರದಲ್ಲ. ಎರಡು ಪಾಸ್ 12/5/2023. ಕರಾವಳಿ ಫ್ರೆಂಡ್ಸ್ ಮಸ್ಕತ್. ಏ ಲಿಖಿತ ಲಿಖಿ ದಾಲ ಒಂದು ಎರಡು ಪಾಸ್. ದಾದ ಮಲ್ಪಡ ಮೊಕ್ಲೆ ಬತ್ತೊಂದು ಮಲ್ಪಡದ ಮೇಲೆ. ಎರಡು ಪಾಸ್ ಒಂದು. ಎಡ್ಡೆ ಸಹಕಾರ ಕೊಡ್ತಾನೆ ಆ ಜನ. ಪಂದ್ಯ ದಾಲ ಪಾಪ ಏರ್ ಬೇಲೆ ಬಂದ ಪ್ರವೀಣರ ಅಂದೆಲ್ಲ. ಬ್ಯಾನರ್ ಕೊಟ್ರೆ ಬಿತ್ತರ್ದು ಮಾರ್ರೆ. ಎಡ್ಡೆ ಪಾತ್ರ. ಬಿತ್ತರ್ದು ಬ್ಯಾನರ್ ಮಾಡ್ರೆ ಬಿತ್ತರ್ದೆ. ಬ್ಯಾನರ್ ಎಕ್ಕಡ ಆರು ಮಧ್ಯಾಹ್ನ ಬಿತ್ತಾರೆ. ನಿಜ. ஒரு நான் சத்து போற மாதிரி. ನಾ ಸರಿ ಹೋಯ್ರಾ? ನಾನೇ ಸರಿ ಬಿತ್ತರಿ. ಈ ಇಂಚಿನ ಮಾತ್ರ ಬಗಲಿ ಅಂದಣ ಗ್ಯಾರಂಟಿ ಅನ್ನು ಫೋಟೋ ನುಗ್ಗುದು ಆಡುವ. ಏರು ಬಿಡ ನಿಜ ಎಕ್ಕಡ ಆರು ನಡು ಇತ್ತು ಏರು ಏರು ನಡು ಆರತ ಮೇರತ ಯೂಟ್ಯೂಬ್ ಮಿತ್ತು ಹೋಗ್ತಾರದ ಮಿತ್ತು. ನಾನು ಮೂಜಿ ಸಬ್ಸ್ಕ್ರಿಪ್ಷನ್ ಉಂಟು. ಬನ್ನಿ ಕೊರ್ಲೆ. ಒಂಜಿ ರಿಯಾಲ್. ಒಂಜಿ ರಿಯಲ್ ಒಂದು ಸಬ್ಸ್ಕ್ರಿಪ್ಷನ್ ಕೊರ್ಲೆ. ಬೇಡ. ಅಲ್ಲ ಬಚ್ಚನ್ ಮಾಡ್ತಾರೆ ಮತ್ತೆ. ನಂದಿಯ ಸಬ್ಸ್ಕ್ರೈಬರ್ ಮೂಜಿ ಆವನೆ ಬಾಕಿ. ಹಾ? ನೈನಾ ಇತ್ತು ಫುಲ್. ಕುಡ ಜಾಮೂನ್ ಬಾಂಡ್ ಕುಡ. ನಮ್ಮನೆ ತಿನ್ಪಾಟಿಗೆ ಮೇನ ಮೋತಿ ಕಡೆ ಇತ್ಲ ನಿಂಗೆ ಅಪ್ಪ ದೇವರೇ. ತಿನ್ನೆ. ಅದು ಅಕ್ಕ ತಿನ್ಪಿನ ವೈದ್ಯನು. ಒಂದು ಜಾಮೂನ್ ಪಾಸ್ ಆಗಲಿ. ಉಷ್ಣದವರ ಬಾಯಿ ಇಂಬೆ ಇಲ್ಲ ಇಂಬೆ ಬೇನಾ ರಾಜ್ಯದಾಲ ಬಾತೇರಿ ರಾಜ್ಯದಾಲ ರಾಜು ಮೇಯ್ನ್ ಅದ ಪುರ ದಾಲಂಜಿ ಪಾತೇರ ಕಿಂಜ ಮಟ್ಟದ. ಗುಳಿಗೆ ಬಾರಿ ಒಂಜಿ ಪೌರಾಣಿಕ ಪೌರಾಣಿಕ ನಾಟಕ ಓಮನಡ್ ನಾರಾಜ್ ನಮ್ಮ ಮಾತೆರೆಗಳ ಕರಾವಳಿ ಫ್ರೆಂಡ್ಸ್ ಮಸ್ತ್ ಮಸ್ತ್ ಧನ್ಯವಾದ. ಅಂಚನೆ ನನ್ನ ಮಗಳಿಗೆ ಎಂಕುಲು ಬೆಳೆಸಾಯ ಇಪ್ಪುವ. ಬಾರಿ ಬಾರಿ ಒಂಜಿ ಕೊರ್ಲಕಟ್ಟದ ಒಂಜಿ ಅರೇಂಜ್ಮೆಂಟ್ ಮಲ್ತದ. ಸ್ಟೇಜ್ ಪ್ರೋಗ್ರಾಮ್ ಸ್ಟೇಜ್ ಸೆಟ್ಟಿಂಗ್ ಪ್ರೋಗ್ರಾಮ್ ಮಸ್ಕತ್ತದ ಒಂಜಿ ಮಲ್ಪುನ ಮಂಡ ಆತ ಈಸಿ ಆತ. ಊರುಡು ಮಾತ ಒಂಜಿ ಟೀಮ್ ಕೊನಪದ ಎಂಕಲೆಗ್ ಒಂಜಿ ಆ ಒಂಜಿ ಕೂರ್ಲ ಗಂಟದ ಒಂಜಿ ಹುಲಿಗನ ಒಂಜಿ ಕಾರ್ನಿಕನು ಮಾತೆಲ್ಲ ತುಳು ತುಳುನಾಡದ ಒಂಜಿ ಪೊರ್ಲು ತಕ್ ಕಲೆಯನ್ನು ತೋಜಾದ ಕೊರ್ನೆ ಅಗಲಿಗೆ ಎಂಕಲೆಗ್ ಎಂಕಲ್ನ ಪರವಾದ ಧನ್ಯವಾದ. ನಾನು ತೋನಿನಾಗ್ಲೇ ಎಲ್ಲ ಬಾಕಿ ಇತ್ತನಲ್ಲ ತಗೋಡು ಹೌದಾ? ನಿಗುಲ್ಲ ಪೋಲೇರಿಗಲ್ಲ ಇಲ್ಲದಾಗ. ಎರಡು ಶೋ ತೂತಾರೆ ಇರು ಕಾಂಡಲ್ ಇತ್ತಾರಲ್ಲ ಕನ್ನಡ. ಕನ್ನಡ ಸೂಪರ್. ಕನ್ನಡಲ್ಲಿ ಇದ್ದಾರೆ, ತುಳು. ಸೂಪರ್. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಧನು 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 ಲಾಕ್ಸ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ, ಹಾಗೆ ಲೈಕ್ ಮಾತೆಲ್ಲ ಶೇರ್ ಮಲ್ಪುಲೆ ಮಾತೆಲ್ಲ. ಹಾಗೆ ಎಂಕಲ ಒಂಜಿ ದುಂಬುಡಿಂಚಿ ಎಂಕಲ ಒಟ್ಟು ಕ್ಲೋಸ್ ಫ್ರೆಂಡ್ಸ್ ಈಗೆಲ್ಲ ಒಂಜೊಂಜಿ ಹಾಗೆ ಒಂಜಿ ಬೂಸ್ಟ್ ಕೊರ್ನ ಕಾಪುಂಡು. ಬೂಸ್ಟ್ ಕೊರ್ಲಕ. ಬೂಸ್ಟ್ ಮಲ್ತಿನ ಕಾಪುಂಡು. ಹಾಗೆ ಪ್ರತಿ ಒರಿಲ ಸಪೋರ್ಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ಸಪೋರ್ಟ್ ಮಲ್ಪು ಪಂಡಿ. ಏ ಬಲೆ ಬಲೆ ಪಟೇಲ್ ಮಾತಾಡ್ತಾರೆ. ಗಂಟೆ ಹೋಗ್ತಾ ಗಂಟೆ ದಾಯಕ ಮಾರ ಗಂಟೆ ಹೋಗುದು ಚರ್ಚೆ ಗಂಟೆ ಮಾತಾಡಲ್ಲ ಸೇರಿಸಿ ಗಂಟೆ ಹೊಡ್ಲಾರು ಬಿಡಿ. ಕುಳ್ಳೆ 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 ಕುಳ್ಳೆ. ಒರಿ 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 ಗಂಟೆ ಹೊಡ್ಲೆ. ನಾಟಕ ಮತ್ತೆ ಹೆಂಚಿ. ಒರಿ ಒರಿ ಬತ್ತು ಗಂಟೆ ಹೊಡ್ಲೆ. ಬಲ್ಲೆ, ಬಲ್ಲೆ, ಆ. ಇನ್ನು ಕುದರೇನು ಅಷ್ಟೇ. ಊರು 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 ಎಲ್ಲಿ ಊರು? ಶಂಕರ್ಪುರ. ಶಂಕರ್ಪುರ. ಶಂಕರ್ಪುರ ಮಲ್ಲಿಗೆ. ಶಂಕರ ಮಲ್ಲಿಗೆ ಗತಿಗೆ. ಮಲ್ಲಿಗೆ ಒಂದು ಶಿವಾದಿತ ಬಿಲ್ಲಿಗೆ ನಾಟಕದ ಪರವಾಗಿ ಬರ್ತದೆ. ಸೂಪರ್ ಸೂಪರ್ ಆಗ್ತದೆ. ಮಾತೆಲ್ಲ ತೂಲೆ ಪ್ರೋತ್ಸಾಹಿಸಲೆ, ಸಪೋರ್ಟ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ. ಲೈಕ್ ಅಲ್ಲ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ. ಇಷ್ಟ. ಲಾಸ್ಟ್ ಫೋನ್ ಈ ನಮ್ಗೆ ತಿಂದು ಬೋಲೆ. ಸುಲ್ಫಿ ಒಂಚೂರು ಕಡಿಮೆ. ಬಿಲ್ ಬಿಲ್ ಕೊರ್ಲೆ. ಹಾ ಪಂಡ್ಲೆ. ಇದು ಐನೇ ಶೋ. ಮೂಲ್ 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 ಮೂಲ್. ಒಂಜಿ ಸರ್ಪ್ರೈಸ್ ಲೈವ್ ಪಾನಿಪುರಿ ಬೇರೆ ಲೈವ್ ಪಾನಿಪುರಿ. ಹೋಲ್ಪಂಡು. ಆವಂದ ನನ್ನ. ಜಾಗ ನನ್ನ ಒಂದ ನೈನ ಒಂಜಿ ಪಾನಿಪುರಿ ಉಂಡಿ ಕಾವ ಹೋವಾ ನೈನ ಜಾಗ ಉಂಡ ಒರಿಯವರನ್ನ ಬಂಜಿದಿಲ್ಲ ಮಾರದ ಬಂಜಿದಿಲ್ಲ ಬಂಜಿ ಬಂಜಿದಕ್ಕ ಬಂಜಿದಿಲ್ಲ. ಎಡಿಟ್ ಮಾಡ್ಕೊಡಿ ಅದನ್ನು. ಬಂಜಿದ ವಚ ಕೈಯತ್ತು. ಆಯ್ತು ಬಲೆ ಬಲೆ ಮೆಲ್ಲ ಒಂಜಿ ಮಿತ್ತುವರ್ ಮುಣಿತ ಮಾಡ್ಯಾರೆ. ರೆಕಾರ್ಡ್ ರೆಕಾರ್ಡ್ ಟಕ್ಕರ್ ತೋ ಈ ಜನ ಇಂಚ ತೋಜಿ ಇರುದಿಲ್ಲ ಇತ್ತ ಅಡೆ ಒಲೆ ಅಡೆ ಒಲೆ ಎದುರು ಒಲೆ ಮತ್ತೆ ಅರ್ನ ಒಟ್ಟು ಉಂಟಲ್ಲ ಅರ್ನ ಒಟ್ಟು. ಓಯ್ ಮೂಲ ಅಂತಲೇ ಚೇರು ಓಯ್ ಮೇರೆ ಮೂಲ ಅಂತಲ್ಲಿ ಅಂತಲೇ ಅಂತಲೇ ಮೂಲ ಒಲೆ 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 ತೋಜ ರೋಜ್ ಮಾರ ಅರ್ನ ಒಟ್ಟು. ಗಮ್ಮತ್ ಗಾತಿ ಉಂದೆಟ್. ಏರೆಗ್ ಬೇಜಾರು ಮಲ್ಪುನಲ ಉದ್ದೇಶ ಇಜ್ಜಿ. ಏರೆಗಾಂಡಲ ಮನಸ್ಸು ಬೇಜಾರಾಂಡ, we are sorry.